ನಮ್ಮ ನಿಕ್ಲ್ ನಮ್ಮ ವ್ಲಾಗ್ ಹೀತ್ ಅರೇನ್ ತೂರಿಪ್ಪಾರು ಅರೆಗ್ ಪೊಣ್ಣು ತೂಯರಿ. ಗೈಸ್, ನಮ್ಮ ಮದ್ಮೈ ಮುಲ್ಪೊಲ್ಲೆ ತೂಲೆ. ಸೊ ಎಂಕ್ಲೆ ಎತ್ತರ ಅಂಡ್ ನನ್ನ ಚೂರಿ ಪುನಿಗೆ ಎಂಕ್ಲೆ ಗೊತ್ತುಜಿ. ನಮ್ಮ ಡ್ರೈವರ್ ಕೊನೊಂದುಲ್ಲೆರ್. ಡ್ರೈವರ್ ಆಲ ಮರ್ಯಾದೆ ಇಜ್ಜಿ ಮಾರ ಮಾನಿ. ಏನ್ ಮಾತ ನಮ್ಮ ಹಿತು ಮೇರ್ನ ಫ್ರೆಂಡ್ ಅಕ್ ಮಾತ ಉಲ್ಲೆರ್, ಕಮೆಂಟ್ ಮನ್ಪುಲೆ. ಎಂಚ ನಮ್ಮ ಆಣೆ, ನಮ್ಮ ಆಣೆ ಎಂಚ ಪಾಪನ ಜೋರ ಪನ್ಪನ್ಲೆ. ಪೊಣ್ಣು ರೆಡಿ ಆತಾ? ರೆಡಿ ರೆಡಿ. ಪೊಣ್ಣು ರೆಡಿ ಉಲ್ಲೆರ್. ಸೊ ಹಾಯ್, ಹಲೋ, ನಮಸ್ಕಾರ. ಯಾನಿಕ್ಲ ಮೋಕಿದ ತುಳುನಾಡ್ದ ಪೊಣ್ಣು ಜೀವಿತ. Welcome to my channel ಜೀವಿತ ಬಿರ್ವಾಸ್ತುಲು ಟಾಕ್ಸ್. ಎಂಕ್ಲು ಶೈಲನ ಇಲ್ಲಡುಲ್ಲ. ಇನಿ ಮಾಣಿಗೆ ಪೋವೊಂದುಲ್ಲ. ಮಾಣಿಗೆ ದಾಯ ಪೋವೊಂದುಲ್ಲ ಪಂದ್ ನೆಕ್ಸ್ಟ್ ಗೊತ್ತಾಪುಂಡು ನಿಕ್ಲೆಗ್. ದಾಯ ಪಂಡ ನಮ್ಮ ನಿಕ್ಲ್ ನಮ್ಮ ವ್ಲಾಗ್ ಹೀತು ಅರೇನ್ ತೂರಿಪ್ಪಾರು. ಅರೆಗ್ ಪೊಣ್ಣು ತೂಯರಿ ಇನಿ. ಅಂಚ ಎಂಕ್ಲು ಮಾತಲೇ ಇದ್ರ ಅಂಚ ಎಂಕ್ಲು ಮಾತ ಪೋವೊಂದುಲ್ಲ ಇನಿ. ಅಂಚ ದಾದ ವಿಷಯ ಪಂಡ, ಅರ್ನ ಪೊಪ್ಪಮ್ಮನಗ್ಲು ಒಂಜಿ ಕಾರ್ಡ್ ಪೋದಾತುಂಡು. ಸೊ ಮೆರ್ನೊಟ್ಟಿಗೆ ಎಂಕಲ ಒಂಜಿ ಕಾರ್ಡ್ ಪೋವೊಂದುಲ್ಲ. ಆ ಬರ್ತ ಪಂಡ ಆರ್ ಕೇಪಿ ಡುಲ್ಲೆರ್ಗಿತ್ತೆ. ಬೊಕ್ಕ ಅಲ್ತದ್ದು ಕುಡೊಂಜಿ ಕೊಡಿಗೆ ಪೋರಂಡು. ವ್ಲಾಗ್ ಗೊತ್ತಾಪುಂಡು ದಾದ ಪಂದಂದು. ಸೊ ತುಕ ವೇಟ್ ಮನ್ಪುಗ ನಮ್ಮ. ಇನಿ ವ್ಲಾಗ್ ಮಸ್ತ್ ಎಡ್ಡೆ ಉಂಡು. ನಿಕ್ಲ್ ಲಾಸ್ಟ್ ಮುಟ್ಟ ತೂಲೆ. ಪೊಣ್ಣು ಏರ್ ಪಂಡ್ಲ ಗೊತ್ತಾಪು. ನಮ್ಮ ಮಾಡಿದಾನೆ ಪೊಣ್ಣು. ತುಕ ನಮ್ಮ. ಸೊ ಗೈಸ್, ನಮ್ಮ ಮದುಮೈರು ಬರಂದುಲ್ಲೇರು. ಅರೆಗೆ ಪೊಣ್ಣು ಸೇರಿ ಬೋಪುನ. ಆನ್ the way card ಉಲ್ಲೇರಿಗೆ ನಿಕ್ಲೆ ತೋಜ್ಪ. ತುಲೆ ತುಲೆ ನಿಮ್ಗೆ ಉಂತುದಾ. ಗೈಸ್, ನಮ್ಮ ಮದ್ಮೈ ಮುಲ್ಪೊಲ್ಲೆ ತುಲೆ. ಹಾಂ, ಸ್ಟಾಪ್ ಸ್ಟಾಪ್. ಸೊ ಗೈಸ್, ಎಂಕಲ್ ಕಾರ್ಡ್ ಕುಲ್ದಾಂಡ್. ಮೆರ್ನ ಪೇರೆಂಟ್ಸ್ ನಕಿಲ್ ಬೊಕ್ಕ ಮೆರ್ನ ಫ್ಯಾಮಿಲಿ ದಕ್ ಮತ್ತೆ ಒಂಜಿ ಕಾರ್ಡ್ ಎದುರು ಪೋದಾತಂಡ್. ಇತ್ತೆ ಬೇರೆ ಎಂಕ್ಲೊಟ್ಟಿಗೆ ಉಲ್ಲೇರು. ಏತ್ ಎಕ್ಸೈಟ್ ಆದಿಲ್ಲರ ಒಂಜಿ ಪೊಣ್ಣು ಯಾರೆ? ನೋ ರಿಯಾಕ್ಷನ್. ಎಂಕಲ ಮಸ್ತ್ ಎಕ್ಸೈಟ್ ಎಕ್ಸೈಟೆಡ್ ಆದಿಲ್ಲ ಅದ ಗೈಸ್. ಎಂಚಿನ ಮಾರ ಸಾವು. ಅಂಚ ತೂಕ ನಮ್ಮ. ಸೊ ಎಂಕಲ್ ಎತ್ತರ ಅಂಡ್ ನನ್ನ ಚೂರಿ ಪುನಿಗೆ ಎಂಕ್ಲೆ ಗೊತ್ತುಜಿ. ನಮ್ಮ ಡ್ರೈವರ್ ಕೊನೊಂದುಲ್ಲೆರ್. ಡ್ರೈವರ್ ಆಲ ಮರ್ಯಾದೆ ಇಜ್ಜಿ ಮಾರ ಮಾನಿ. ಎತ್ತರ ಅಂಡಿಗೆ ತೂಕ ನಮ್ಮ. ಸೊ ಗೈಸ್, ನಮ್ಮ ಎತ್ತರ ಅಂಡ್ ನಮ್ಮ ಮಜಮೆ ಮಸ್ತ್ ಎಕ್ಸೈಟ್ ಆದಲ್ಲಿ. ನಾನು ಅದು ಕೈದಲ್ಲಿ ಕೈತಲ್ಲಿ ಆಯ್ಲತ್ತೀನಿ. ಯಾರು ಮಸ್ತ್ ಖುಷಿ ಉಲ್ಲೇರು. ಗಂಟೆ ತನ್ ಗೊತ್ತನೆ 10:50 ಅಂಡ್. ಬೇರೆ ಪೇರೆಂಟ್ಸ್ ನಕಲು ಮಾತ ಪುದೆತ್ತು ದಾತನಿಗೆ. ಎಂಕೆಲ್ಲ ಮೂಲು ಬ್ಲಾಕ್ಡ್ ಬಾಕಿ ಆಯ್ನಿ. ಸೊ ಗೈಸ್, ಎಂಚ ಚೂರು ಪೊರ್ತುಡು ಎಂಕ್ಲೆ ಎತ್ತುವ. ಏನ್ ಮಾತ ನಮ್ಮ ಹಿತು ಮೇರ್ನ ಫ್ರೆಂಡ್ ಅಕ್ ಮಾತ ಉಲ್ಲೇರು, ಕಮೆಂಟ್ ಮನ್ಪುಲೆ. ಎಂಚ ನಮ್ಮ ಆಣೆ, ನಮ್ಮ ಆಣೆ ಎಂಚ ಪಾಪನ ಜೋರ ಪನ್ಪನ್ಲೆ. ಎಂಚ ಇರು ಪಾಪನ ಜೋರ? ಕೆಲವರು ಹೆಂಗೆ ಡೌಟ್ ಉಂಟು ಗೊತ್ತುಜ್ಜಿ. ಅಂಚ ತುಕ ಒಬ್ಬ ಅಂಡ್ ಎತ್ತರ ಅಂಡ್ ತುಕ ನಮ್ಮ ಶೈಲು ಒಲ್ಲಲ್ಲಿಯಾ. ಇತ್ತೆ ಮೀನಿ ಸೀಟ್ ಬೆಲ್ಟ್ ಇಪ್ಪುಜಿ. ಯಾನ್ ಪೋದು ಎದುರು ಎರ್ತದು ನಂದು ಅಲ್ಲ. ಮುಲ್ ಕಾಪಿ ಕಾರ್ಡ್ ಏತ್ ಕಾಪಿ ಕಾರ್ಡ್ ಉಂಡು ಮಾರ್ರೆ. ಎಂಕ್ಲ ನಮ್ಮ ಉಳ್ಳಾಳ ಸೈಡ್ ಒಂಜಿ ಕಾಪಿ ಕಾರ್ಡ್ ಉಂಡು, ಲಾಲ್ಬಾಗ್ ಸೈಡ್ ಒಂಜಿ ಕಾಪಿ ಕಾರ್ಡ್ ಉಂಡು, ಮುಲ್ಪ ಒಂಜಿ ಉಂಡು. ಸೊ ನಮ್ಮ ಎತ್ಯ. ಅವು ಆಯ್ತಾ? ಓಹೋ, ನಮ್ಮ ನಮ್ಮ ಎತ್ಯ ಗೈಸ್, ನಮ್ಮ ಎತ್ಯ. ಫೈನಲಿ ಎತ್ಯ. ಅವು ಆಯ್ತಾ? ಓಹೋ, ನಮ್ಮ ನಮ್ಮ ಎತ್ಯ ಗೈಸ್, ನಮ್ಮ ಎತ್ಯ. ಫೈನಲಿ ಎತ್ಯ. ಮದಿಮಲ್ಲ ಮದಿಮಲ್ಲ ಅಕ್ಕ ಅದು ಬೇಗ ನಿಕ್ಲೆಗ್ ನಮ್ಮ ಹೀತು ಆಪನಂಚಿನ ಪೊಣ್ಣಲ್ಲ ತೋಜ್ಪಾವೆ. ಎಂಕಲ್ ಬೇಗ ನಿಕ್ಲೆ ಗೊತ್ತಾಪುಂಡು. ಸೊ ಪೊಣ್ಣು ರೆಡಿ ಆಯ್ತಾ? ರೆಡಿ ರೆಡಿ. ಪೊಣ್ಣು ರೆಡಿ ಇಲ್ಲ ನಿಲ್. ಸೊ ಗೈಸ್, ನಿಕ್ಲೆ ಒಂಚಿ ಬಂದಿತ್ತೆ ಯಾನ್. ನಮ್ಮ ಹೀತುಗು ಪೊಣ್ಣು ತೀರ ಬತ್ತಪ್ಪ ಅಂದಂದು ವಿಷಯದಾದ ಪಂಡ ಹೀತುಂತುದು ಪೊಣ್ಣು ಬಲ್ತದು. So this is prank vlog. ನಿಕ್ಲಿಗೆ ಎಂಕ್ಲು prank ಮಂತೀನಿ. ಸಾರಿ, ನಿಕ್ಲಿಗೆ ಇಷ್ಟ ಬಂದೇನು. ಯಾರಿಗೆ ಪೊಣ್ಣು ತೀರ ಪಂದಾಗ ಎಂಕ್ಲ ಗೊತ್ತಾರೆ ಪೊಣ್ಣು ತೀರ ಪೋಪುನ್ ಬಂದಂದು. ಪೊಣ್ಣು ತೀರ ಪೊಣ್ಣು ಎತ್ತುಂಡ ಪೋಯಿ ನನ್ನ ಮದ್ಮೆ ಪೋಯಿ ನಮ್ಮ. ಹೌದಾ? ಎಸ್, ಬಾಯ್.